ನಮಸ್ಕಾರ. ಒಂದು ಎನ್ನ ಚಾನೆಲ್ ಅತ್ತು ಒಂದು ನಿಕಲ್ನ ಚಾನೆಲ್ ಕೋಸ್ಟಲ್ ಎಂಟರ್ಟೈನರ್ಸ್. ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಸಬ್ಸ್ಕ್ರೈಬ್ ಮಲ್ಪ್ಲೆ, ಬಕ ಪುರ್ಸೋ ತುಡು ಟೈಮ್ ಬಂದ ಗಂಟೆ ಬೊಟ್ಟಲೆ. ಓಡೆ ಹುಟ್ಟದಲ್ಲ ಎನ್ನ ಯೂಟ್ಯೂಬ್ ದೇನೆ ಹಾಲ್ ಮಲ್ತೊಂದಿಲ್ಲ ಅಲ್ಲ ಯೂಟ್ಯೂಬ್ ದೇನೆ ಹಾಲ್ ಮಲ್ತೊಂದಿಲ್ಲ ತುಲೆ ಯಾನ್ ಅವತ್ ಪನ್ಮಣಿ ಮೇರೆ ಎಂಗ್ಲ ರಾಯದ ಯೂಟ್ಯೂಬರ್ ಮೇರೆ ಕರದರ್ ಪೆರೆ ಬಿದಾಡ್ತೀರಿ ಅಣ್ಣ ಕರದರ್ ಪೆರೆ ಬಿದಾಡ್ಲಿಕ್ಕೆ ಜಿ ಮೇರೆ ಒಂಜಿ ಮದ್ಮೆಗ ಹತ್ರ ಓಲ ಫಂಕ್ಷನ್ ಬಿದಾಡ್ಲಿಕ್ಕೆ ಆ ಅವ್ಳು ಫಂಕ್ಷನ್ ತೋರ್ತ ಮೂಲ ಮಂಡದರ್ ಪೇರ್ನ ಅಲ್ಲ ಚಾಯ್ ಕುಡ್ತಿನಲ್ಲ ಮಾಡ ಚಾಯ್ ಅಕ್ಕ ನೋಕಲ ಚಾಯ್ ಜೋಕ್ಲ ನಂಗೆ ಚಾ ಕುಡ್ತಿಂಗಿಲ್ಲ ಪಣಿ ಆವಂದಿಲ್ಲ ನಂಗೆ ಚಾ ಕುಡ್ಚಿಟ್ಟೆ ಪಣಿ ಆತ ಈಡೆ ಚಿನ್ನೋ ಚಿನ್ನೋ I love you Chinno ಮಾತ ಇಲ್ಲಾಗ್ಲ ಒಂಜಿ ನೀರು ಬಿಟ್ಪುನ ವ್ಯವಸ್ಥೆ ಮಲ್ಪೇರು ಪಾಪ ಇನ್ಯಾರನ್ನ ಮೂಂಕುರು ನೆತ್ತೇರು ಬರೋದು ಮೇರೆ ನಾ ಯೂಟ್ಯೂಬರ್ ಅಭಿಮಾನಿಗಳು ಲೇರು ಓಡೆ ಮುಟ್ಟ ಬಣ್ಣ ಕಣ್ಣು ಕುಂಟು ಕಡ್ದು ಮೇರೆ ಸಿಗ್ನಲ್ ಕೊರೊಟ್ಟಿಗೆ ಐದಿಲ್ಲೇ ಇನ್ನ ಕೆಪಿ ಕರೆಕ್ಟ್ ಇಂಡಿಕೇಟರ್ ಕಟ್ಟಕಣ ಓ ರಡ್ಡರ ಬೀಟ್ ಹಲೋ ಇಂತ ಕೊಡು because touch border ಎಲ್ಲ ಮರ್ಯಾದೆ ಫರಿದೆ ಪುನ್ ಕೋಲಲ್ಲ ಅಂದು ಆಂಡಲ ಐತೊಟ್ಟಿ ಈರ್ಲ ಪೋಯರ ಅಲ್ಲಿ ವಾವ್ ಅರ ದರ್ತದ ಖಾಲಿ ಅಂಡ ಇನ್ನೇನ್ ದರ್ಪಲ പേരൊന്ന് ജവനെ ബാരി പൊറലുല്ലേ ಒಂಜಿ ಪೇರ್ ಗುಡದಲ್ಲ ಮೋನೆ ಫುಲ್ ಆಡಿನಿ ಕಾಣಿನ ಮಾರ್ತಿದ್ದೊಂದು ಮಾರೆ ಹೆಂಗಲ್ಲ ರಾಯ್ದ ಮೈನ್ ಹ್ಞೂ ವಾಲಿಬಾಲ್ ಕೊಪ್ಪೇರ್ನೆ ವಾಲಿಬಾಲ್ ದಾತ್ ಮಲ್ಲ ಇಜ್ಜ ಮಾರೆ ಮೊಬೈಲ್ ದಾಲ ಎಡ್ಡೆ ಕಪ್ಪು ಪಾರ್ಪುನು ನಿನ್ನ ಪೂವಲೆ ಕಪ್ಪುಂಡು ಮಾರೆ ಟೆನ್ಷನ್ ಆಲ್ಪಡ್ತಿ ಪರ್ಸನ್ ನಮ್ಮ ಗೊಪ್ಪುಗ ಇಂತ ಜಾಲಿ ನನೊಂಡ ವಾವ್ ನೈಸ್ ಫೇಸ್ ಮೋನೆ ತಗ केतने में निकलो यानैन मैं मुजी नैन यानैन ಏರ್ ಯಾಡೋ ಯೈನಾ ಯಾನೈನ ಎನ್ನ ಚಿಕ್ಕನಲ್ಲ ಒಂದು ನಿಕ್ಲೆ ಗೊತ್ತೇ ಅಜ್ಜಿ ಮೇ ಏತ್ನೇ ಕ್ಲಾಸ್ ಇಂದ ಯಾನೈನ ಮೆ ನಾಲ್ ಮೆ ಮೂಜಿ ಸತ್ಯ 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 ಮೇಲ್ ನಿನ್ನ ಮೂಜಾ ಯಾನೈನ ನಿನ್ನ ಮೂಜಿಂಡು ನಿಮ್ಮೆ ಐನ ಹಾ ಯಾ ಮೂಜಿನೆ ಹಾ ಯಾನೈನ ಸತ್ಯತ ಎಂಜ ಗೊಪ್ಪೇರೆ ವಾಲಿಬಾಲ್ ದಾತ್ ಮಲ್ಲ ಅಜ್ಜಾರು ವಾಲಿಬಾಲ್ ಗೊಪ್ಪಣ ಎಂಚ ಹಾಕುನು ವಾಲಿಬಾಲ್ ಎಂಚ ಹಾಕುನು ಎಂಚ ಹಾಕುನು ಹಾ ಅಂಚ ಬತ್ತು ಒಯ್ಕು ಡೋಲುಗ ಎಂಗ್ಲ ಸಂತಾನಲ್ಲೇರು ಗ್ರಾಮ ಪಂಚಾಯತ್ ಸದಸ್ಯರು ಸಕ್ರಿಯ ಕಾರ್ಯಕರ್ತರು ವಾವ್ ನೈಸ್ ಗಾಯ್ಸ್ ಇಂದು ಒಂದು ಬೋರ್ಡ್ ಶ್ರೀಕಾಂತ್ ಏತ್ ವಯಸ್ಸು ಏತಕ್ಕೆ ವಯಸ್ಸು ನಡಿಯಾ ಕ್ಯಾಟ್ರಿಂಗ್ ಅವರ ಅರಿಗಡೆ ಪಲ್ ಫಾತಿಮಾ ಬಲಿ ಬರ್ಪಿ ಶ್ರೀಕಾಂತ್ ತಾರೇ ಬೇರೆ ಒಂದು ಬಾರ್ಸೋ ಮಂಜೇಶ್ವರದಾರ್ ಕರ್ನಾಟಕದ ಒಂಜಿಲ ಜನ ಕರ್ನಾಟಕದ ಒಂಜಲ ಜನ ಅಡಿಗೆರು ಪುಲೆ ಮಾತ ಕಡೆ ಒಂದಿಲ್ಲೇರು ನಮ್ಮ ಸಂತೋಷರು ತಿನ್ನೊಂದಿಲ್ಲೇರು ನಮ್ಮ ಚಂದ್ರಂಡೇರು ಆರ್ನ ತಿನ್ನೊಂದಿಲ್ಲೇರು ಉತ್ತರ ಕೊರಿಯಾ ಬೇಗ ಮೂರಿಯಾ ಬೇಗ ಖಾಲಿ ಒಂಜಿ 10 ನಿಮಿಷ ಅವಳು ಎಂ ಸಿ ಮಲ್ತದ್ದು ಬಡ ಹಾಕೊಂಡು ಬಂಡ ಸಭಾಕರಕ ಮಲ ಮಲ್ಲ ಫಂಕ್ಷನ್ ಅಂಡ್ ಎಂಚ చెప్తే ಗಲ್ಗೆಲಿ ಗೊತ್ತಿನ್ವೆ ಶ್ರೀಕಾಂತ್ ಶ್ರೀಕಾಂತ್ ಭಟ್ರ ಪೆಸಾಲ್ ಉಂಟಾ ಯಾನಿಯ ರಾಜೇಶ್ ಯಾನಿಯ ರಾಜೇಶ್ ಓಲಮ್ಮ ವಿಶ್ವನಾಥನ್ ಎಲ್ಲೇರು ಹಿರಿಯ ಕ್ರಿಕೆಟ್ ಆಟಗಾರರು ಏತೋ ಒಂಜಿ ಕ್ರಿಕೆಟ್ ಗೊಪ್ಪುನಕ್ಲೆಗ್ ಸ್ಫೂರ್ತಿ ಆದಿತ್ತೇರು ವಿಕೆಟ್ ಮೀ ಆಲಾಂಡ್ ಎಂಚ ನೆರ್ಪುಣಂಜಿದೆ ಶ್ರೀಕಾಂತ್ ವಿಶ್ವನಾಥನ್ ವಿಕೆಟ್ ಬರ ದಕ್ಕನ ನೆರ್ಪುಣಂಚ ಆಂಡ ಇತ್ತೆ ಕ್ರಿಕೆಟ್ ಗೊಪ್ಪೊಂದಿಜೇರು ವಿಶ್ವನಾಥನ್ನ ಪೂರ ಮೊಬೈಲ್ ಬತ್ತಿವಕ ಬಯ್ಯನಗ ಕ್ರಿಕೆಟ್ ಇಜ್ಜಿ ದಾದ ಪನ್ಪರ್ ನೆತ್ತ ಬಗ್ಗೆ ಬಾರಿ ಬೇಜಾರಿದೆ ಹಾ ತಮೇನ್ ಮಾತ ಆರೋಗ್ಯವನ್ನು ಕಾಪಾಡಿಕೊಂಡು ತಮೇನ್ ಹಾಳು ಮಾಡ್ತಾರೆ ಮರದ ಬಡ್ಡಿ ಬಿಡುದು ಐನ ಕ್ರೀಡೆಗೆ ಉಪಯೋಗ ಮಾಡ್ಕೊಂಡು ಆರೋಗ್ಯ ಮಾತ್ರ ಸರಿ ಜೀವನ ಗೇಮ್ಸ್ ಅಂತ ಭಾಗವಹಿಸ್ಬಿಡಿ ಹೆಚ್ಚಾದ మన జోగి ఎత్తుబడి ఆతే పాడుంది మన జోగి పోయి ఎత్తుబడి ఆతే పాడుంది ఓరో దేవేరే సజ్జిಗೆ ತಿಂದಲ್ಲ ಮುಂಕು ನೆತ್ತೇರು ಬರ್ಪುಣ ತುಲೆ ಫಸ್ಟ್ ಟೈಮ್ ಒಂಜಿ ಗ್ರಾಮ ಪಂಚಾಯತ್ ಸದಸ್ಯರನ್ನ ಮೂಂಕುಂಡು ನೆತ್ತೇರು ಬರೋದುಂಡು ಪಾಪ ಮಾತ ಇಲ್ಲಾಗ್ಲ ಒಂಜಿ ನೀರು ಬಿಡ್ಪುಣ ವ್ಯವಸ್ಥೆ ಮಲ್ಪೇರು ಪಾಪ ಇನ್ಯಾರನ್ನ ಮೂಂಕುಂಡು ನೆತ್ತೇರು ಬರೋದುಂಡು ಡೈಲಾಗ್ ಕ್ವಶನ್ ತುಲೆ ಪಾಪ ಏತ್ ಒಂಜಿ ರಟ್ಟು ಮೂಜಿ ನಾಲ್ ಐನ್ ಐನು ಗಡಿ ಅಂದು ಆಜಿನದ ಪೆರೆಯೊಂದುಲ್ಲೇರು ಗುಣಕರಣ್ಣೆ ಮಂಜೇಶ್ವರರಾರು ಇಡೀ ಕ್ಯಾಟ್ರಿಂಗ್ ನಮ್ಮ ದೀಪಕರ್ ವಹಿಸೊಂದೇರು ಚಿನ್ನದ ಕಳಶ ಕೃಷ್ಣನ ಕರ್ಣನ ಹೋಲುವ ಮನುಷ್ಯ ನಮ್ಮ ಶಂಕರ್ನಾಗಂದು ಪಣೋಲಿ ಅರ್ಧ ನಡಪೇರು ದೀಪಕ್ ಎಂಚ ಒಂದು ಮುಕ್ಲೇನ್ ಪೂರ ಪತ್ತೊಂದು ಬೇಲೆ ನಾಪುಡು ಆರೋಗ್ಯ ಕೊನೊಂದಿಲ್ಲ ವ್ಯಕ್ತಿ ಪಾಪಾರಿಗೆ ಬಿಸ್ನೆಸ್ ಇಂಚಿ ಲಾಸ್ ಆದ್ ಬರೋದಾರಿಗೆ ಇಲ್ಲಡೆ ಪೋಡು ಅರ್ಜೆಂಟ್ ಮಿಕ್ಸಿ ಬೋಡು ಮಾಡೋದಿಲ್ಲ ಇರ್ನ ಅಂಡಾಡಿ ಏತ್ ಜನ ಬೇಲೆ ಗುಲ್ಲೇರು 15 40 ಜನ ಉಲ್ಲೇರು ಅಯ್ಯ ಸೆಂಟ್ರಿಂಗ್ ಸೆಂಟ್ರಿಂಗ್ ಅತ್ತೆ ಕ್ಯಾಟ್ರಿಂಗ್ ನಿತಿನ್ ಹೊರ ಹೊರ ನಿತಿನ್ ಒಟ್ಟಿಗೆ ಅಂತಲೆಗೆ ಒಟ್ಟಿಗೆ ಅಂತಲೆಗೆ ರಾಸೆಲ್ಲ ಇಲ್ಲ ತುಲೆ ರಡ್ಡು ಮಾ ರಡ್ಡು ಮಾವುತನಕುಲು ತುಲೆ ರಡ್ಡು ಮಾವುತನಕುಲು ರಡ್ಡು ಮಾವುತ ಜನ್ನೆಲ ಮುನ್ನೆಲ ಜನ್ನೆಲ ಮುನ್ನೆಲ ತುಲೆ ಮುಕುಲ್ ರಾಜ ನೆತ್ತಲೆ ಬತ್ರ ಫುಲ್ ಆಪು ಅಂಬೇರ್ದು ಮುಮ್ಮೆನ ಬಂಜಿ ಪೋಂದುಂಡು ನಮ್ಮ ಅಂಬೇರ್ ಬಜಿಲ್ ಮಲ್ತೊಂದುಲ್ಲೇರು ಅತ್ತ ಬಜಿಲ್ ಪಾಡೊಂದುಲ್ಲೇರು ಏ ಕ್ಯಾಟ್ರಿಂಗ್ the ಕಾಸು ಕೊರುವೇರದೇನಿ ಅತಿ ಆರು ಅತಿ ಆರು ಮಲ ಮಲ್ಲ ಫಂಕ್ಷನ್ ವಹಿಸೋರು ಬ್ರಹ್ಮ ಕಲಸದ ಮತ್ತೆ ಎಂಚೆ ಮುಗ್ಲೇನ್ ಪತ್ತೊಂದು ಮತ ವಹಿಸೋರು ಚಾಯ್ ಕುಡ್ತಿನಲ್ಲ ಮೋಣ ಚಾಯ್ ಅక్కడ ನೌಕಲ ಚಾಯ್ ಚಾಯ್ ಇಟ್ಟು ಜೋಕ್ಲ ಚಾಯ್ ಕುಡ್ಚಿಟ್ಟೆ ಪಣಿ ಈಡೆ ಬಣ್ಣ ಕುಂತೆ ಆತ್ಮೀಯರು ಬಂದ ಏಳು ಶ್ರೀಕಾಂತ್ಗೆ ಮೆಸೇಜ್ ಮಾಡ್ತಿದ್ದೀನಲ್ಲ ಸುಧೀರ್ ರಾತ್ರಿ ಮೆಸೇಜ್ ಮಾಡ್ಪೆ ಗುಡ್ ನೈಟ್ ಒಲ್ಲಾರ್ ಬಾಬಾ ಅಂಜೇನಿ ಕಡೆಯಾರ್ಲ ಒಟ್ಟಿಗೆ ಉಲ್ದೇರು ಶ್ರೀಕಾಂತ್ಗೆ ಶ್ರೀಕಾಂತ್ ಅವ್ರವ್ರು ಪಾನ್ಪುಣಿ ಹೆಂಗೆ ಏರು ಮೆಸೇಜ್ ಮಾಡ್ತಿದ್ದೀನಲ್ಲ ಸುಧೀರ್ ಒಂಜಿ ಮೆಸೇಜ್ ಬರ್ಪುಣಿ ಅವು ದಾನೆ ಸುಧೀರ್ ಮೋಕೆ ನಿಕ್ ಆಡ ಪಂಚಾಯತ್ ಅಧ್ಯಕ್ಷರು ಉಲ್ಲೇರು ಎಂಚನ್ ಚಾಯ್ ಇಟ್ಟ ಸಜ್ಜಿಗೆ ಇಟ್ಟ ಬಾಸೋಗದ್ರ ಬಾಯ್ ಬಾರ್ ಪೂಜೆ ಮಾರ ನಿಕ್ ಕೊನ್ನುಂಡ ಬರಪ್ಪ ಮೊಬೈಲ್ ಒಂದೊಂದು ಗಂಟೆ ಪಾತೇರಪ್ಪ ನಿಕ್ ಮನಸ್ಸಿಗೆ ಬಲ್ಲ ಬರ ಬೀಡಿ ಬರ ಬೀಡಿ ಚಿನ್ನ ಚಿನ್ನೋ I love you ಚಿನ್ನೋ ಒಟ್ಟಿಗೆ ಮೂಜಿ ಹೊಟ್ಟೆ ಉಂಡು ಒಂಜಿ ಪರ್ಮನೆಂಟ್ ಹೊಟ್ಟೆ ಬಕ್ಕರಟ್ಟು ಕೃತಕ ಹೊಟ್ಟೆ ಶ್ರೀಕಾಂತ್ ರಾಷ್ಟ್ರದ ಬಗ್ಗೆ రెండు ಪಾತ್ರ ಪಾತ್ರ ರಾಸೆ ಎಂಚ ಇನ್ನಿತ್ತ ಕ್ಯಾಟರಿಂಗ್ ವಹಿಸೊಂದು ಎಂಚ ಮಲ್ತೊಂದುಲ್ಲೆ ಇಂಚ ಪೊಂಜನಕುಲ್ಲ ಕಡೆ ಆತು ಶೋಕರು ಅನ್ಯೋನ್ಯತೆಡು ಬಾರಿ ಮೋಕೆಡು ಎದುರೆದುರು ಮೋನೆ ಮೋನೆ ತೂದು ಕಡೆ ಒಂದುಲ್ಲೇರು ಮುಕ್ಲೆ 100% ಬೈಯದಲ್ಲೇ ಲವ್ ಆಪುನಂತೂ ಗ್ಯಾರಂಟಿ ಇನಿ ಸುಧೀರ್ ಬೈಯಾನಗ ರಾತ್ರಿ ಶ್ರೀಕಾಂತ್ಗೆ ಬೇತನಂಜಿ ಮೆಸೇಜ್ ಮಲ್ಪಿ 100% ಸುಧೀರ್ನ ಬೊಡೆದಿಮಿ ನಿನ್ನೆ ಉಂಡ ಇಲ್ಲದ ಮಿಕ್ಸಿನ ಗ್ಯಾರಂಟಿ ಮಾಡುವ ಮಾರುವೆ ದಾವನ್ನಾಗ ನನ್ನ ಕಂಡನಿಲ್ಲ ಕಡೆಯರೆ ಸುಧೀರ್ ಡಾಯ್ ನನ್ನ ಮಿಕ್ಸಿ ಗ್ರೈಂಡರ್ ಮತ್ತಂದು ಇದು ಎಲ್ಲಿವರೆಗೆ ಶೇರ್ ಆಗಬೇಕಂದ್ರೆ ಸುಧೀರ್ನ ಬೊಡೆದಿ ನೋಡುವವರಿಗೆ ಶೇರ್ ಮಾಡಿ. ಹರಿಸೇರು ಈ ಶಾಲೆಡ್ ಕಲ್ದೇರು ಹರಿಸೇರು ಒಂಜಿ ಟೈಮ್ಡು ಬಾರಿ ಮಲ್ಲ ಒಂಜಿ ಕಾಮಿಡಿದ ಪಿಲಿ ಹರಿಸೇರು ಮೂಲ ನಾಟಕ ಮತ ಮಲ್ತೊಂತೇರು ಅಂಚೆ ಇನ್ನು ಹಳೆ ವಿದ್ಯಾರ್ಥಿ ಅದು ಮೊಸರು ಹುಡುಗಿ ಬೈದು ಹರಿಸೇರು ಇಡಲೆ ಉಂತ್ಲಿ ವಾಕ್ ದೋಸ ಅತ್ತನ ಓವನಲ್ ಒಂಜಿ ಮಾಟ ಮಂತ್ರ ಮಲ್ತಿತ್ತೇರ್ನ ಕಲಾರ್ ಎತ್ತಿನ ಪಲ್ಲೆ ಮೇರೆ ದೀಪಕ್ ಕಲೆಪೇರು ಕಲೆಪರದೆ ಇದೇ ಗ್ರೌಂಡ್ ಅದ ನಿನ್ನ ಕೂಲಿ ಬೋತೀನಿ ಅದ ಕ್ರಿಕೆಟ್ ಗೊಬ್ಬುದು ಸಂದೇಶನ ಕೂಲಿ ಬೋತೀನಿ ಇಂದುವೆ ಗ್ರೌಂಡ್ ನೋಡು ಕ್ರಿಕೆಟ್ ಗೊಬ್ಬುದು ಆ ಕೂಲಿ ನೀ ಬೇಟೆ ಕೂಲಿ ಮಲ್ಪದೆ ಬಂಗಾರದ ಕೂಲಿ ಅದೊಂದು ಆರ್ರ ಎಂದಿರ ಅವಸ್ಥೆ ಅದಕ್ಕೆ ಮಣಿಸ ಆರದ ಕೂಲಿ ತೆಲುಪು ಸ್ಮೈಲ್ ಮಲ್ಪ ಸ್ಮೈಲ್ ಮಲ್ಪ ಮದ್ವೆ ಮದ್ವೆ ನೇ ಒಂಜೇ ಮಂಡೆ ರಡ್ಡು ರಡ್ಡು ಮಂಡೆ ರಡ್ಡು ಎಟ್ಲ ಕುಜಾಲಿ ಜಿತ್ತುಲೆ ಅಕ್ಕನ ಬಾಳೆ ಕೊನಾರ ತಪ್ಪದಿಪ್ಪುನಿ ಭವಾನಿ ಅಕ್ಕನ ಏ ಓಯ್ ಓಯ್ ಅಧ್ಯಕ್ಷರ ಅಧ್ಯಕ್ಷರ ನೋಟಾರು ಅಕ್ಕನ ಬಾಳೆ ಕೊನಾರ ಕಿಂದರ್ ಜಾಯ್ ತಪ್ಪದಿ ಅಲ್ಲ ಆರು ತೂರು ಇರ್ತೀರಂತೆ ಭೋಜರಾಜ್ ಓಮಂಜೂರ್ಲೆಕ್ಕಳೆ ಎಂಗ್ಳು ಫಸ್ಟಿಗೆ ರಾಯಿಗೆ ಬಂದಾಗ ಆರು ಸೆಲ್ಲುಂಡು ಎಂಗ್ಲೆ ತಿಕ್ಕೊಲಿತ್ತೇರು ಅವಾಗ ಎಂಗ್ಳು ಭೋಜರಾಜ್ ವಾಮಂಜೂರು ತೊಂತೀನಿ ಮಾತ ಜೋಕುಲು ಒಂದು ಮೂರು ಕಲ್ತದೀನಿ ಮಲ್ಲ ಮಲ್ಲ ಜನ ಆತೇರು ಮಾತಾಡ ಬರೋಡು ನೆಕ್ಸ್ಟ್ 24 ವರ್ಷದ ಮೊಸರುಡಿಕೆ ಭಾರಿ ಗೌಜಿನ ಒಂದು ಅಂದ ಪೂರ ಹಳೆ ವಿದ್ಯಾರ್ಥಿನಕಲು ಮೂಲು ಸೇರೊಂದಿದ್ಯ ನಾನ ಮೂಲು ಕಲ್ತಿನ ಜೋಕುಲು ಭಾರಿ ಎಡೆಡ್ಡೆ ಕೆಲಸ ಮತ್ತು ಎಡೆಡ್ಡೆ ಕೆಲಸ ಉಳ್ಳೇರು ಅಂಡ ಆ ಕಲ್ತದ ದೂರನೇ ಉಳ್ಳೇರು ಅಂತ ಇಡೇ ಬರೋದಿದ್ಯ ಕರೆಕ್ಟ್ ನೆಕ್ಸ್ಟ್ ವರ್ಷ ನೆಕ್ಸ್ಟ್ ವರ್ಷ ತಿಂಚಿ ಪೂರ ಮೂಲು ಮೂಲು ಹಳೆ ವಿದ್ಯಾರ್ಥಿನಕಲು ಮೂಲು ಕಲ್ತಿನ ಪೂರ ಜನ ಇಡೇ ಬರ್ತದೆ ನಮ್ಮ ಈ ಶಾಲೆನೇ ನನಲ ಈ ಶಾಲೆ ಭಾರಿ ಸುಖವಾಡು నేను ಪೂರ ನಮ್ಮ ಪೂರ ಸೇರಿ ಒಟ್ಟಿಗೆ ಎಡ್ಡೆ ಮಲ್ಪೋಡು ಅನ್ನೋದು ಅಮ್ಮೆಲ ಮಗಲ್ಲ ತುಯಲಗ ರಡ್ಡಲ್ಲ ತುಲೆ ಸಜ್ಜುಲ್ಲ ಬುರ್ದು ನಮ್ಮ ಪುಷ್ಪ ಪಿಕ್ಚರ್ದ ಅಲ್ಲು ಅರ್ಜುನ್ ಲೆಕ್ಕ ದಕ್ಕಿದೆಲೆ ಎಂಜ ಮಲ್ಪೋರ ಇಂಚ ಮಲ್ಪಿಯ ಅವರ ಎಸ್ ಸಾಲೆದ ದುಮ್ಮದ ನೆಂಪಾಪುಡ ಲವ್ ಪುರ ಲವ್ ಇದ್ದಾರೆ ಸಾಲೆ ಯಾನ್ ಯಾನ್ ಮ್ಯಾನ್ ಸಾಲೆಡ್ ಊದುವ ತಿಂದಿಲ್ಲ ತೊಂತೀನಿ ವೆರಿ ಗುಡ್ ಎಂಜ ಎಂಜ ದಿಕ್ಕಣ ಬಾಲೆಗ್ ಎಂಜ ಬೇವು ಎಂಜವು ಎಂಜದೇವು ಹಾ ಖುಷಿ ಅಲ್ಲ ಎಂಜ ಅಲ್ಪ ಪೈಂಟ್ ಬಣ್ಣ ಕೊರ್ಪಣ ಓಟೆ ಮುಟ್ಟ ಬಣ್ಣ ವಿಘ್ನೇಶಗ್ ವಿಘ್ನೇಶಗ್ ಬರಪ್ಪನ ಬಣ್ಣ ಮಸ್ತ್ ಇಷ್ಟ ದೇವನಗ ಹಾಗೊಂದು ಲೆಕ್ಕನೆ ಆಗ್ತದೆ ಇನ್ನು ಏತೋ ಪುಣ್ಣುಲೆಗ್ ಲವ್ ಲೆಟರ್ ಬರೆತಿನ ಕೈ ಇನಿ ಸಮಾಜ ಸೇವೆ ಮಲ್ತೊಂದುಂಡು ಕೃಷ್ಣ ಜನ್ಮಾಷ್ಟಮಿದ ಬ್ರೇಕುದ ಎಂಕಲ್ಲ ಒಂಜಿ ಹಳೆ ವಿದ್ಯಾರ್ಥಿನಗಲಿಗೆ ಗ್ರೇಟ್ ಲೋಟೆಪುರ ಪಟ್ಟಣ ವ್ಯವಸ್ಥೆ ಯೂಟ್ಯೂಬರ್ ಬರ್ಪೀರ ಕೆಲವು ಎಕ್ಷನ್ ಬರ್ಪೀರಿ ಬಂದು ಇಂದುವೆ ಶಾಲೆಡ್ ಕಲ್ದಿನ ಒಂಜಿ ಸ್ಟೂಡೆಂಟ್ ಇನಿ ನಿಟ್ಟೆಡದ ಓಲು ರ್ಯಾಂಕ್ ದಿಕ್ಕಿನಿ Nitte S S full rank student ಅಂದೇ ಶಾಲೆಡ್ ಕಲ್ದಿನಿ ಮೊನ್ನೆ ಸನ್ಮಾನ ಮತಾಂಡ್ ಇಲ್ಲ ಏತು ಪೊರ್ಲಾದ ಬೈದೇರು ಒಂಜಿ ಮೊಸರು ಕುಡಿಕೆ ಬಾರಿ ಜಿಗ್ಗಾದ ಬೈದೇರು ಅಲ್ಲಡಿ ಕಲ್ದಾರ ಎಂಚ ಫೀಲ್ ಎಂಚೆತ್ತು ಎಡ್ಡೆ ಎಕ್ಸ್ಪೀರಿಯನ್ಸ್ ಅಪ್ಪಾಗ ಮಸ್ತ್ ಜನ ಸ್ಟೂಡೆಂಟ್ಸ್ ಇರ್ತಾರತ ಅಪ್ಪಾಗ ಎಡ್ಡೆ ಒಂದಿರ್ತಾರೆ ನಿಗಲು ಗೊಬ್ಬರ ಬೈದ್ಲಕ್ಕೆ ನಿಗುಲು ಪಿದರ್ ಒಂದು ಮದ್ಮೆ ಬೈದ್ಲಕ್ಕೆ ರಂಜಿತ್ ಒಲ್ಲೇರು YouTuber hi hi ಏನ ಕರದರ್ ಪೇರ ಆಯ್ತು ಓ ಕಣ್ಣು ಕುಂಟು ಕಟ್ಟರು ಕಾಲು ದರ್ಪೇರ ಏನ ದರ್ಪಣದೆ ಓ ರಡ್ಡರ ಬೀಚ್ ಹಲೋ ನಮ್ಮಲ್ಲಿ ದರ್ಪಲ್ಗೆ ಹಾ ತುಕ ರಡ್ಡರ ಬೀಟ ಅವರ ಆಕ್ಷನ್ ಬಲ ಅವರ ಆಕ್ಷನ್ ಬಲ ಅಲೆ ಅತ್ಯ ಅಲೇರ್ದ ಮಲ್ಲ ಕೋಲ್ ಉಂಟು ತುಲಾಗಿ ಎಂಜ ವಿಷಯ ಎಂಜ ನಿಗುಲಿತ ಅತ್ತೆ ನಿಗುಲಿ ಕರದರ್ಪಲೆ ಕಜ್ಜಿದೆ ನಿಗುಲು ಮದ್ಮೆ ಬೈದ್ಲೆಕೊಂಡು ಒಂಜಾನ್ಲ ಒಂಜಿ ಕರ ಈ ಬ್ಯೂಟಿ ಪಾರ್ಲರ್ ಬೋದು ಲಿಪ್ಸ್ಟಿಕ್ ಮೇಕಪ್ ಮಲ್ದೊಂದು ಕರದರ್ಪೆ ಎಂಗ್ಲ ರಾಯದ ಯೂಟ್ಯೂಬರ್ ಮೇರಿ ರಂಜಿತಾ ಗೌಡ ಬಂದು ನಿಕ್ಲೆ ಮಾತ ಗುರ್ತಿಪ್ಪು ಮೋನೆ ತುಲದ ಇನ್ನೊಂದು ಪುಗರ್ ಒಂದಿಲ್ಲ ಸಾವು ಇತ್ತ ಮೂಲಿ ಇರಂಚ ಕರ ದರ್ಪೋರ ಇರ್ನಂದಾಜಿ ಕರ ದರ್ತಿಜಿನ ಏರ್ ಕಟ್ಟಿದಾರ ಅಕಲ ಮಂಡೆ ದರ್ತಲೆ ಹಾ ಅತ್ತ ಆಲ್ತುಲ್ಲ ಆಲ್ ರಡ್ಡರ ಪಿಟುಲ್ಲ ಅಲ್ಲಿ ಅಲ್ಲೇಗ ಆವ ಕರ ದರ್ಪೇರೆ ನಿಗಲ್ ಪೂರ ಕರ ದರ್ಪೇರೆ ಅದು ಲಕ್ ಲಕ್ ಬೋರ್ಡ ಗೊತ್ತಿಜ್ಜಿ ಆನ ಬರಿತಿದ್ದ ಬರಿತಲ್ಪ ಉಂತಿನಾಗಲು ಮತ್ತೆ ಲಕ್ ಕೊಡಿ ಏರು ಹಾ ಫಸ್ಟ್ ದರ್ತನ ಬಗ್ಗೆ ಓಡಿ ಅವಕಾಶ ದಿಕ್ಕು ನಿಖಿಲ ದರ್ಪಣ ಅಬ್ಜಾ ಕರ ನಿಖಲು ಕರ ದರ್ಪಣ ಬೈದ್ಲಕ್ಕೆ ಮದ್ಮೆ ತುಲ ಎನ್ನ ತುಲ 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 ಓಡ ಉಂಟದಲ್ಲ ಎನ್ನ ಯೂಟ್ಯೂಬ್ ದೇನೆ ಹಾಲು ಮಲ್ತೊಂದಿಲ್ಲ ಅಲ್ಲ ಯೂಟ್ಯೂಬ್ ದೇನೆ ಹಾಲು ಮಲ್ತೊಂದಿಲ್ಲ ತುಲೆ ಯಾನ್ ಅವತ್ ಪನ್ನಿ ಮೇರೆ ಎಂಗ್ಲ ರಾಯದ ಯೂಟ್ಯೂಬರ್ ಮೇರೆ ಕರದರ್ ಪೆರೆ ಬಿದಾಡ್ತೀರಿ ಅಣ್ಣ ಕರದರ್ ಪೆರೆ ಬಿದಾಡ್ಲಿಕ್ಕೆ ಜಿ ಮೇರೆ ಒಂಜಿ ಮದ್ಮೆಗ ಹತ್ರ ಓಲ ಫಂಕ್ಷನ್ ಬಿದಾಡ್ಲಿಕ್ಕೆ ಅವ್ಳು ಫಂಕ್ಷನ್ ತೋರ್ತ ಮೂಲು ಮಂಡ್ಯದಾರ್ ಪೇರ್ನ ತುಕ ಅರೆ ಕಾನ್ಫಿಡೆಂಟ್ ಉಂಡು ಆರು ಮಂಡ್ಯದಾರ್ ಪೇರಿಂದು ಸಾರಿ ಕರದಾರ್ ಪೇರಿಂದು ಇನ್ನ ಮೋನೆ ತೋಜಿ ಮೊಬೈಲ್ ತಿರ್ತೋದ್ಲ ಇದು ಈಗ ಪ್ರಕಾರ ಈ ಕರದಾರ್ ಪೋರ 100% ಏರಗ್ಲ ಕೊಡ್ಬಿದ್ದಾರ ಇರೆಗೆ ತೂಕ ಯಾನ್ ನಾನು ಯೂಟ್ಯೂಬ್ ಪಾಡು ಒಂಜೆಲ್ಲ ಕರ ದರ್ತಿಜನ್ನ ನಾಜಿಗೆ ಮೇರೆ ಯೂಟ್ಯೂಬರ್ ಅಭಿಮಾನಿಗಳು ಓಡೆ ಮುಟ್ಟ ಬಣ್ಣ ಕಣ್ಣು ಕುಂಟು ಕಡ್ದು ಮೇರೆ ಸಿಗ್ನಲ್ ಕೊಡೋಟಿಗೆ ಐದಿಲ್ಲೇ ಇನ್ನ ಕೆಪಿ ಕಟ್ ಇಂಡಿಕೇಟರ್ ಕಟ್ಟಕಣ ಬ್ಲೂಟೂತ್ ಇಂಡಿಕೇಟರ್ ಕಟ್ಟಕ ಅವು ಸೈಡ್ ಬೋನ ಗೊತ್ತಾಗ ಎಂಕಲ ಕರದರ್ಪೆರ ಪಿದಾರ್ದಿನಿ ಎಂಕಲ ರಡ್ಡರ ಬೀಟ್ ಬೋಲೆ ಬೋಲೆ ಲೇಡೀಸ್ ಪೊಂಜನಕುಲು ಬೋಲೆ ಲೇಡೀಸ್ ಪೊಂಜನಕುಲು ಬೋಲೆ ದರ್ಬಲೆ ಅವಕಾಶ ಕೊರ್ರೆ ಕೋಡಿ ಮಲಲ್ಲ ಯೂಟ್ಯೂಬರ್ ಬೇರೆ ಓಟ ಮುಟ್ಟ ಬಂದಲ್ಲ ವಿಡಿಯೋ ಮಲ್ಪೇರ್ ಜನ ರೀತಿ ಇರ್ತಿಲ್ಲ ಯೂಟ್ಯೂಬ್ ಮಾತು ಮಲ್ಲ ಒಂಜಿ ಸೆಲೆಬ್ರಿಟಿ ಆದ ಪೋಯ್ ಏ ಅವತ್ತಿ ಗಾಡಿ ತರ್ತಾರ ಪಾರ್ಟಿ ಒಂದು ಫೋನ್ ಕಾಯ್ದಾರ ಆಕ್ಟಿವ್ ಫೋನ್ ಇದೆ ಗಾಡಿ ಒಂದು ಅವು ಕುರಿಯಾರ ಬಂದಿಲ್ಲ ಪೆನ್ಸಿಲ್ ಪೆನ್ ಪತ್ತೊಂದೇರು ಮೇ ಪೊಣ್ಣುಲ್ಲ ಯಾರು ಪೆನ್ ಪತ್ತೊಂದೆ ಅಂಚ ಬಾರಿ ಗಾಡಿ ಕಲ್ಪನೆ ಕರದರ್ಪುನವ್ರು ಆಯ್ತು ಎಂಗ್ಲ ಅಮ್ಮೇರ್ಲೆ ರಂಜಿತಾ ಗೌಡ ಅಲ್ಲೇರು ನಿಯತ್ ನಿಯತ್ ಡೈರೆಕ್ಟ್ ಪನ್ ಯಾನ್ ಸೋತದೆ ಎಂಕ ಆಯ್ತು ಪನ್ ಪೋ ಆಯ್ತು ಎಂಗ್ಲ ಅಮ್ಮೇರು ರಂಜಿತಾ ಆರೇಗ ಸಿಗ್ನಲ್ ಕೊರಟಿಗೆತ್ತ ಎಂಗ್ಲ ರಾಯದ ಯೂಟ್ಯೂಬರ್ ರಂಜಿತಾ ಗೌಡ ತಾನ್ ಪುಟ ತಾನ್ ಪುಟ ಬಾಲೆ ನಡಪೆರ ಕಲ್ತೊಂದುಂಡು ಆ ತಾನ್ ಪುಟ ತಾನ್ ಪುಟ ತಾನ್ ಪುಟ ಅಮ್ಮಿಂಡು ಅಮ್ಮಿಂಡು ಆಯ್ತು ಅಮ್ಮಿಂಡು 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 ರೈಟ್ ಆಗ್ಲಿ ಇಂಡಿಕೇಟರ್ ಬಂದು ರೈಟ್ ಹಾಕಿ ರೈಟ್ ಹಾಕಿ ಆ ಪಾಡಿ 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 ಹಾ ಇತ್ತೆ ಎನ್ನ ಮಂಡೆಗೆ ಪಾಡ್ದವ್ರು ಕಂಗ್ರ್ಯಾಚುಲೇಷನ್ ಏರಿಯಾ ಕಾಟುದಿನ ಐದು ಇಡೀ ಮೋನೆ ಕಾಟುದಲ್ಲ ಓನ್ ಮೂನ್ ಕೆಜಿ ಮಲ್ಲ ಪಾಪ ಮಲಗಿ ಇಡೀ ಮೋನೆ ಹೆಲ್ಮೆಟೇ ಬಾರ್ದು ಮೂನ್ ಕೆಜಿ ಚುಲಾಗಿ ಸಾಸನೆ ಪೆರಾಪನದೆ ಕುಡಂತ ಬರ್ತಾಳದ ಟೈರ್ ತಿರ್ಕಣತ ಮೇರ್ನ ಟೈರ್ ತಿರ್ಕಂಡು ಫುಲ್ ಮೇರ್ ವಾವ್ ನೈಸ್ ಚೂರು ತುಂಬ ಮಂಡೆ ಬಾರ್ದಲ್ಲ ನಿಮಗೆ ಈ ರೋಲ್ ಡ್ರೈವಿಂಗ್ ಕಲ್ತೀನಿ ಈ ರೋಲ್ ಡ್ರೈವಿಂಗ್ ಕಲ್ತೀನಿ ಹಾ ಮೇರುಲೇರಾ ಬೇರೆ ಭಯಂಕರ ಜೋಶ್ ಉಳ್ಳೇರು ಬೇರೆ ಗ್ಯಾರಂಟಿ ತರ್ಪೇರು ಬೇರೆ ಬೇರೆ ಒಂಜಾ ಕರ ತರ್ಪೇರು ಇನ್ನ ಕಟ್ಟಿನ ಹಾಕಲ ಮಂಡೆ ತರ್ಪೇರು ಬೇರೆ ಹಾ ಬಾಡ್ ಯಾರಿವಳು ಒಣಕ್ಕೆ ಓಬವ್ವ ಹಾ ರೆಡಿ 1 2 3 ಯಾನ್ ಪಂಡಿಜನ ಇರೇ ತೋಜಿನ ಅದು ಇಂದೇತಿ ಇಂದು ರಂಟು ತೆತ್ತಕ ಸಟ್ಟೆ ಓಕೆ ನೇ ಓಯ್ ಎಂಚ ಇರೇ ತೋಜಂದ್ರ ಸತ್ಯ ಬಂದ ದೇವರನಾಜ ಕರತಾಜ ತೋಜದ ಅಲ್ಲ ಅಲ್ಲ ಅಜ ಮಲ್ಲಾಜ ತೋಜದ ಅವ ಎಂಚ ಪೋಯಿನ ಎಂಚ ಎಂಚ ಪೋಯಿನ ಎಂಚ ದರ್ಪರ ಹಾ ಇರೇನು ತಿರ್ಗಜ್ಜಿರು ಇರೇ ದಾಲ ಕನ್ಫ್ಯೂಷನ್ ಇಜ್ಜಿ ఒక ಆರು ವರ್ತ ಪೋಯಿರು ಬೇರೆ ಕಟ್ಟೊಂತಿ ನೀರದ ಮಾತೆರೆಗ್ಲ ಹಾ ಇರಕ್ ಪಕ್ಕ ನಾ ಗೊತ್ತಾ ನೀರು ಲಾಸ್ಟ್ ಪೋಯಿನದ ವಿಷಯದ ವಿಷಯದಾದ ಗೊತ್ತುಂಡ ಅರೆಗೆ ಮಾತೆರೆಲ್ಲ ಕುಂಟು ಕಟ್ಟಿರ್ತ ಕಣ್ಣಿಗೆ ಅರೆಗೆ ಅವು ಗೊತ್ತಾ ಎಂಚ ಕಟ್ಟೋಡು ದಾದ ವಿಷಯ ಲಾಸ್ಟ್ ಗಾರ್ ಕಟ್ಟ್ಯಾರ ಲಾಸ್ಟ್ ಗಾರ್ ಸ್ಟ್ರೈಟ್ ಪೋಯಿರ್ ಐಟೆನ್ ಖುಷಿ ಆಯ್ನ ಅರ್ನ ಅಮ್ಮೇರ್ನ ಇರುವಾಲು ಇರ್ನ ಅವಳು ಟೈರ್ ಪಂಚರ್ ಆದ ಗಾಡಿ ಇಂಚ ಹೋದು ಮೇರೆ ನಿಜ ಅದು ಬೀಸೋಡ್ ಬಾಯ್ ಅಂದಿತ್ತೀನಿ ಮೇರೆ ವಾಮದ ಅದೇ ಪೋಯ್ ಸಾರಿ ಚಂದ್ರಹಾಸೇರು ಕರಗಟ್ಟೊಂದುಲ್ಲೇರು ಇಂಚಿನ ಕಲಿಟ್ಟು ಅಕುಲು ಏತ ಕಲಿ ಪರ್ತೇರು ಅಂಚಿನ ಕರೋನಿನಿ ಕಟ್ಟೊಂದುಲ್ಲೇರು ಒಂಜೊಂಜಿ ಮೋನೆ ತೂಲೆ ಪವನ್ ನಮ್ಮ ದೀಪಕ್ ರೋಹಿತ್ ಶ್ರೀಕಾಂತ್ ಇಂದು ಪೂರ ಬೆಳೆಯುವ ಮೊಳೆ ಸಿರಿ ಪ್ರತಿಭೆಯಲ್ಲಿ ಪನ್ಪೇರು ಅಂಚಂದು ನಿಕ್ ಓಯ್ ದಕ್ಕೊಲ್ಲ ಇಲ್ಲ ಒಟ್ಟಿಗೆ ಬಾರಲ್ಲ ಐತೊಟ್ಟಿಗೆ ಜೋಡು ವೀಕ್ನೆಸ್ ಇತ್ತು ನಕ್ಲು ದಕ್ಲೆ ಅಂದು ಆಂಡಲ ಅವ್ರು ಐತೊಟ್ಟಿಗೆ ಇಲ್ಲ ಬಾರಲ್ಲಿ ವಾವ್ ನೆರ್ದು ಜಾಸ್ತಿ ಅಲ್ಲಿ ಉಪ್ಪಿನ ದೂರ ಹೋಗ್ಬೋದು L K G U K G ಪ್ರಾರಂಭವಂಥದ್ದು ಈ ಶಾಲೆನೇ ಮುಂದಿನ ದಿನದ ಸಂಖ್ಯೆ ಜಾಸ್ತಿ ಮಾಡಿದ ಮುಖಾಂತರ ಈ ಶಾಲೆ ಸರ್ಕಾರಿ ಶಾಲೆನ ಒರಿಪಿನ ಪ್ರಯತ್ನ ನಮ್ಮ ಗ್ರಾಮದ ಮಾತ ಹಳೆ ವಿದ್ಯಾರ್ಥಿನಕ್ಕೂ ಪೋಷಕರನಕ್ಕೂ ಸಹಕಾರ ತಂದು ಐದು ಮಲ್ಪಡು ಅಂತ ಒಂದು ಪ್ರಯತ್ನ ಮಾಡ್ಕೊಂಡು ಹಾಸ್ಯ ಕಲಾವಿದರು ರಾಜೇಶ್ ಇತ್ತದ ಕಾಮಿಡಿ ಅವು ಮತ್ತು ದಾದ ಮಂಟ ಇತ್ತ ಇನ್ನು ನಮಗೆ ವಾಟ್ಸಪ್ ಇನ್ಸ್ಟಾಗ್ರಾಮ್ ಇತ್ತದ್ದು ಮಸ್ತ್ ಫೇಮಸ್ ಅವನಿತ್ತ ಬಟ್ ದುಮ್ಮದ ಮುಕುಲೇನು ಪೂರ ತೂದು ಎಂಕುಲು ಕಲ್ತೀನಿ ಮುಕುಲೋಡಿ ಏನು ಎಲ್ಲೆ ಮಾರ್ಗಿಡಪ್ಪಲೆ ನಾಟಕಡು ಫಸ್ಟ್ ಸ್ಟೇಜ್ ಮಾಡಿದೆ ಎಲ್ಲೆ ಬಾಲೆನ ರೋಲು ಐಟ್ ರಾಸನ ನೂರು ರೋಲ್ ಇತ್ತೀನಿ ಪೊಲೀಸ್ ಅದ constable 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 C I D ಹಾಂ C I D officer C I D ಅನ್ನೊಂದು ಅವು ಎಂಕಲ ಈ ಹಿಂದುವೆ ಶಾಲೆಡು 50ನೇ ವರ್ಷದ ಸುವರ್ಣ ಮಹೋತ್ಸವ ಮಲ್ದಿನ ನಾಟಕ ಮಾರ್ಗಿಡಪ್ಪಲೆ ಬೇರು ಬೊಕ್ಕ ಎನ್ನ ಅನ್ನೆ ಬೊಕ್ಕ ಕಾಮಿಡಿ ಇರ್ತೀನಿ ಜಯಂತನ್ನಿ ಜಯಂತನ್ನಿ ಬೊಕ್ಕ ವಿಲನ್ ಪೂರ ರಾಘೇಂದ್ರನ್ನೇ ನಮ್ಮ ಗಣೇಶನ್ನೇ ಬೊಕ್ಕ ಗಂಗಾಧರನ್ನೇ ಬೊಕ್ಕ ಹಾಂ ಚೈತ್ರೋಡ ಹಾಂ ಮತ್ತವು ಚಂದ್ರನ್ನೇ ಬೊಕ್ಕ ಲೇಡಿ ಪೂರ ಏರ್ಪಾಡು ಲೇಡಿ ಏರ್ಪಾಡು ಹರಿಸ ನಮ್ಮ ಹರಿಸಾಚಾರ್ಯ ಅವರ ಲೇಡಿ ಹರಿಸಲ್ಲಿ ಅವರು ಹಾಂ ಗಂಗಾಧರ ಮಾಸ್ ಲೇಡಿ ಬಾರ್ದಿತ್ತೆ ಹೌದು ಹಾಂ ಯಾನಿಂದು ಯಾನ್ ಏಪ ತೂನಾಗಲ್ಲ ಮುಗ್ಲೇನು ತೂನಾಗ ಎಣ್ಣೆ ಹೊರ ತ್ಯಾಪನ ಈ ಸತಿ ಬ್ರಹ್ಮಕಲಸ ಕಾಂಡಲ್ಲ ದಾಸನ ಮಾತಿಲ್ಲ ದುಂಬುದ ಮನಸ್ಸು ಮಾಡ್ತದೆ ಹಾಂ ಪರದದಾನೆ ದುಂಬುದ ಅವನಿ ನಮ್ಮ ನಾಟಕ ಮಲ್ಪಡೋದು ಭಾರಿ ಸೊಲ್ಲೆ ಅವನ ಎನ್ನ ಅಣ್ಣ ನಿಕ್ಲೆ ಮಾತೊಂಜಿ 10 15 ಜನ ಆರ್ಟಿಸ್ಟ್ ಉಳ್ಳೇರು 15 15 14 ಜನ ಉಳ್ಳೇರು ನೆಟ ಎಡೆಡ್ ಆರ್ಟಿಸ್ಟ್ ಉಳ್ಳೇರು ಅವ ಮಾತು ಒಟ್ಟಾದ ಒಂಜಿ ಪರದ ನಾಟಕ ಮಲ್ಪುಗ ರಾಸನ್ನ ಬ್ರಹ್ಮಕಲಸಗು ಪ್ರಾಯ್ದ ಇವತ್ತಿನ ಜಗಳಕ್ಕೆ ಕಾರಣರಾದ ಇವರು ಜಯಶ್ರೀ ಮೇರೆಗೆ ನೆರಚಿ ನಿಕ್ಲೆ ಲೋನ್ ದೆತ್ತು ಕೊಡ್ಪುಜೇರು ಸಂಗೊಡ್ದು ನೇ ಹೊರ ಪೊಂಜನಕಲ ಆಂಡು ಗೊಬ್ಬುದು ಆಂಡಲ ಐಟ್ಲ ಈ ಪೊಂಜನಕಲ ಇತ್ತಿನಲ್ಪ ಚೊರೆ ಇತ್ತು ಉಂಡು ಪನ್ಮನೆ ಕುಂದುವೆ ಕಾರಣ ಹೊರ ದಕ್ಕದ ಆಂಡು ಕುಡ ಚೊರೆ ಮಲ್ತದ್ದು ಕುಡ ದಕ್ಕ ಒಂದುಲ್ಲೆ ತುಲೆ ವಾವ್ ಅಲ್ಲ ಬಾಯ್ ಒಟ್ಟಿಗೆ ಅಲ್ಲ ಕಲ್ಲು ಮಾತ್ರ ಬಾರತ್ತೆ ಅಲ್ಲ ಅಲ್ಲ ಒಟ್ಟಿಗೆ ಬಾಯಲಿಯ ಬೇಜಾರಾಕಂಡ ಏನಾಯ್ತು ಮಗ ಏನಿದೆ ಇಲ್ಲಲ್ಲ ನೀನ್ ಯಾಕೆ ಅವಸರ ಮಾಡಿದ್ದು ಕರ ತರ್ತದ ಖಾಲಿ ಅಂಡ ಇನ್ನೇನ್ ತರ್ಪಲ್ಲ ಏ ಕರ ತರ್ತದ ಖಾಲಿ ಅಂಡಲ್ಲ ಆನ ಬಂಜಿನ ತರ್ಪಲೆ ಬೇರೆ ಬೇರೆ ಎಂಚ ತಕ್ಕು ಇರ್ತಕ ಬೇರೆ ಅಲ್ತ ಅರ್ಜಿನ್ ಪೂರ ದೆತ್ತೆ ತಕ್ಕು ಅಂಚನೆ ಹಾ ಕಿರಾಡು ಅಧ್ಯಕ್ಷರುಳ್ಳೇರು ವಾವ್ ನೈಸ್ ನೇ ಅಧ್ಯಕ್ಷರು ಅಧ್ಯಕ್ಷರ ಪಲ್ಲೆ ಅಂತ ಅಕ್ಕಿ ಅಂತ ಹಾ ಕೇಳದೆ ನಿಮಗೀಗ ದೂರದಲ್ಲಿ ಯಾರೋ ಹಾಡು ಹಾಡಿದಂತೆ ಹೋ ನೊಂದ ವಿರಹ ಗೀತೆ ಅನ್ನ ಸ್ವರ ಅವು ನಾದಸ್ವರ ಎನ್ನ ಸ್ವರ ಅವು ಗಂಗಾ ಸ್ವರ మీరు రడ్డు గేమ్ పోయారు రడ్ల పుస్కాండు ಯಾನ್ ಭಾಗವಹಿಸ ಅಪ್ಪಣ್ಣ ಯಾನ್ ಭಾಗವಹಿಸ ಆಗ್ಲೇ ಅವಕಾಶದ ಕೊರತೆ ಅಪ್ಪಂಡು ಐಕೋಸ್ಕರ ಅಬ್ರಾಮೆ ಐಕೋಸ್ಕರ ಬಲ್ ನಿಜವಾದ ಒಯ್ಕ್ ಬೈದಿನಿ ಗೊಬ್ಬರ ಬೈದಿನಿ ಒಯ್ಕ್ ಬೈದಿನಿ ಈ ಗೊಬ್ಬುಂಡ ಕರೋಟ್ ವಿನ್ನರ್ ವಿನ್ನರ್ ವಿನ್ನೀರಾ ಈರ್ ಬೊಕ ಬೇಜಾರ್ ಡುಲ್ಲರ್ ತೆಲಿಪೋಡು ಖುಷಿಯಣ್ಣ ಉಂತ್ಲೆ ಉಂತ್ಲೆ ಐಟ್ ಉಂತ್ಲೆ ಈರ್ ಪೆತ್ತೋ ಗಾಳಿ ಹೋಗಿಲ್ಲ ಕಾಲ್ಪಡು ಉಂತ್ಲೆ ಖುಷಿ ಖುಷಿ ಅಣ್ಣ ಅವು ಕಲ್ಲು ಇರೇಕೆ ಕೊಲ್ಲವೆ ನಾವು ಗಂಧ ಅವು ಕಲ್ಲು ಕೊರ್ಲಾರೆ ಗಂಧಾರ ಪೆರೆ ಕುಲದಲ್ಲಿ ಕೀಲಾವುದು ಉಜಪ ಕುಲದಲ್ಲಿ ಕೀಲಾವುದು ಕೈಯ ಕುತ ಕೈಯ ಕೈಯ ಕುತ ಕರ ಮೂತು ಬಾಕ್ರಿ.